Thule, Mojito. Hello guys, ಪೂರರಿಗೆ ನಮಸ್ಕಾರ, ಪೂರರಿಗೆ ಸ್ವಾಗತ. ನಮೀನಿ ದಾಯಿತ ಮನ್ಪಿರ ಬೋಪಣೆ ಪಂಡ ಮೊಜಿಟೋ ಜ್ಯೂಸ್. ದಾಯ್ತದ ಮೊಜಿಟೋ ಜ್ಯೂಸ್ ಪಂಡ ವಿಕ್ಸ್ ಚಾಕ್ಲೇಟ್ ದ ಓಡಿಯ ಚಡ್ಡಿ ಹೊಟ್ಟೆನ ತುಲೆ ಡಿಫರೆಂಟ್ ಟೈಪ್ ದ ವಿಕ್ಸ್ ಉಂಡೆನಡ ಐನು ಸೋಕಡೆ ಫಸ್ಟ್ ಪೊಡಿ ಮಾಡ್ಪುಗ ಮಿಕ್ಸ್ ಇರ್ಬೋದು ಐಡುದಕ್ಕ ಮೊಜಿಟೋ ಜ್ಯೂಸ್ ಮಾಡ್ಪುಗ ಒಂದು ಸಿಂಪಲ್ ಆ್ಯಂಡ್ ಟ್ರಿಕ್ ಗೈಸ್ ಬಳೆ ಪೋದು ನಮ್ಮ ಕಿಡ್ಲಾದ ಮೊಜಿಟೋ ಮಾಡ್ಪುಗ ಜ್ಯೂಸ್ ವಿಕ್ಸ್ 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 ಮೊಜಿಟೋ ಜ್ಯೂಸ್ ಬಳೆ ನಮ್ಮಿತ್ತ ಪೂರ ರೆಡಿ ಮಂತ ಮೊಜಿಟೋ ವಿಕ್ಸ್ ಮೊಜಿಟೋ ಮಂತಿರುವತ್ತನೆ ಎಂಚ ಬಂಡದ ಪಂಡು ತೋರ್ಪೆ ಒಂದು ಎಲ್ಲಿ ರಡ್ಡೇ ನಿಮಿಷಡ ಮಂತದ ಕಿಡ್ಲಾದ ಪರೋಳಿ ಗೈಸ್ ಬಳೆ ಪೋದು ನಮ್ಮ ಮೊಜಿಟೋ ಜ್ಯೂಸ್ ಮಾಡ್ಪುಗ ಬಳೆ. ಹಲೋ ಗೈಸ್, ನಮ್ಮ ಫಸ್ಟ್ ದಾಯಿತ ಮಾಡ್ಕೊಂಡು ಬಂಡ ಒಂದು ಗ್ಲಾಸ್ ಎಲ್ಲ ಒಂದು ಸ್ಪೂನ್ ಉಳ್ಳದೈತೆ ನೋಡು. ಐದು ನಮ್ಮ ದಾಯಿತ ಮಾಡ್ಕೊಂಡು ಬಂಡ ಒಂಜಿ ತುಂಡು ರಡ್ಡು ತುಂಡು ಲಿಂಬೆ ಲಿಂಬೆ ಈ ರೀತಿ ಮೂರುದು ನೆಕ್ಕಿಂಚ ಪಾಡೋದು ಈ ಗ್ಲಾಸ್. ಐದು ಕಮ್ಮನ ದಾಯಿತ ಮಾಡ್ಬಿಡೋ ವಿಕ್ಸ್ ಚಾಕ್ಲೇಟ್ ಪೊಡಿ ಅಂತ ನಿಕ್ಲು ಹೂವು ಬೋಡಾಯಿನ ಆ ರೀತಿಯ ಚಾಕ್ಲೇಟ್ ತೊಗೊಳ್ಳೆ ವಿಕ್ಸ್ದ ನೀನು ಇಂಚ ಮತ್ತೊಂದು ಚೂರು ಒಂದು ಆತಂಡು ಡ್ರೈ ಆತಂಡು ಐನು ನೆತ್ತಲ ಇಂಚ ಪಾಡೋಡು. ಐದು ಕಮ್ಮನ ದಾಯಿತ ಮಾಡ್ಕೊಂಡು ಪಂಡ ಎಂಕ್ ಯಾನದ ತೊಂಡೆ ದಾಯ್ತ ಪಂಡ ಆಯ್ತಾ ಸ್ಪ್ರೈಟ್ ನಿಕ್ಲು ಆ ಜ್ಯೂಸ್ ಪೊಂಡ ತೊಂಡ್ಲೆ ಒಂದು ಲವ್ ನಮ್ಮ 7 ಅಪ್ ಲವ್ ಯಾನ್ ಸ್ಪ್ರೈಟ್ ತೊಂಡೆ ನೆಕ್ 20 ರೂಪಾಯಿ ಒಂದು ಬಾಟಲ್ಗೆ. ಐದುದಕ್ಕೆ ನಮ್ಮ ಈ ಗ್ಲಾಸ್ ತೊಲೈ ಈ ಸ್ಪ್ರೈಟ್ನ ಮೈಪೋಡು ಈ ಗ್ಲಾಸ್ ತೊಲೈ ಈ ಸ್ಪ್ರೈಟ್ನ ಅರ್ಧದಾತು ಮೈಪೋಡು ಅರ್ಧದಾತು ಮೈತದ ಅದು ಕುಪ್ಪಿನ ಸೈಡ್ ಇಂಚ ಹಿಡಿದು ಸ್ಪೂನ್ ಇಂಚ ಮಿಕ್ಸ್ ಮಾಡ್ಬೋದು. ಮಿಕ್ಸ್ ಮಾಡ್ತಾ ಹಿಡಿದಕ್ಕ ಬಾಕಿ ಇತ್ತಿನ ಜ್ಯೂಸನ್ನು ನೆಕ್ಕಿಂಚ ಮೈಪೋಣ ಗೈಸ್. ತುಲೆ ಮೊಜಿಟೋ. ಹಲೋ ಗೈಸ್, ನಮ್ಮ ದಾಯ್ತಾ ಮೊಜಿಟೋ ರೆಡಿ ಆತಂಡೆ ದಾಯ್ತದ ಮೊಜಿಟೋ ಬಂಡ ವಿಕ್ಸ್ ಚಾಕ್ಲೇಟ್ ದ ಮೊಜಿಟೋ ತೂಕ ಪರದೂಕ ಎಂಚ ಉಂಡು ಪನ್ಪನಿಕ್ಲೆ ಸೂಪರ್ ಉಂಟು ಗೈಸ್. ನಾನು ಚೂರು ಪರ ಉಂಟು ಬಂದಿಲ್ಲ ತುಲೆ ಅಡಿಪೊಲಿ ಉಂಟು. ಮತ್ತೆ ನಿಕ್ಲು ಬೇತ ಚಾಕ್ಲೇಟ್ ಬರೋಣ ನಿಕ್ಲು ಇಷ್ಟೆತ್ತಿನ ಚಾಕ್ಲೇಟ್ ಬರೋಣ ಮೊಜಿಟೋ ಚಾಕ್ಲೇಟ್ ಮಾಡ್ಬಿಡಾಗ ಈ ಬೆಗರ್ನ ಟೈಮ್ಗೆ ಅಂತ ಪರ್ನ ಕಿಡ್ಲಾಪ್ನ ಆ ವಿಕ್ಸ್ದ ಒಂಜಿ ಪರಿಮಾಣ ಒಂದುಲ ಅಡ್ಡಿಪೊಲಿ ಆಯ್ತುಂಡು ಗೈಸ್ ನಮ್ಮ ವಿಕ್ಸ್ ಮೊಜಿಟೋ. ಈ ಮೊಜಿಟೋ ಜ್ಯೂಸ್ ಇಷ್ಟ ಲೈಕ್ ಮಾಡ್ಬಿಡು, ಶೇರ್ ಮಾಡ್ಬಿಡು, ಕಮೆಂಟ್ ಮಾಡ್ಬಿಡು, ಸಬ್ಸ್ಕ್ರೈಬ್ ಮಾಡ್ಬಿಡು, ಬೆಲ್ ಐಕನ್ ಕೊರಡು ಪೂರರ್ಗ್ಲ ಇಂಥ ಎಲ್ಲ ವಿಡಿಯೋ ಗುಡ್ ಬೈ ಮಾಡೋದು ಎಲ್ಲ ದುಃಖ ಗಾಯ್ಸ್ ಅದಂಟ ಪೂರರ್ಗ್ಲ ಇಂಥ ಮೊಜಿಟೋ ಜ್ಯೂಸು ಗುಡ್ ಬೈ. ತುಲೆ ಮೊಜಿಟೋ.